ಕಿಚನ್ಗೆ ಯಾನ್ ಸರಿಲ್ ಮಲ್ಪುನ ಸೊಲ್ಮೆಲು ಇಂಥ ವಿಡಿಯೋಡು ಯಾನ್ ನಿಕ್ಲೆಗ್ ಮಸ್ತ್ ರುಚಿಯಾಯಿನ ಬ್ರೆಡ್ ಪಕೋಡ ಎಂಚ ಮಲ್ಪುನ ಪಂದ್ಕೊರ್ಪ ಅಂಡ್ ಐಡ್ ದುಂಬು ನಿಖುಲು ಅನ್ನ ಚಾನಲ್ಗೆ ಲೈಕ್ ಶೇರ್ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪುನ ಖಂಡಿತ ಮರಪೊಚ್ಚಿ. ಒಂಜಿ ಕಡೆದೆ ತಂದು ಐಕ್ ಒಂಜಿ ಈಜನ 2 ಟೇಬಲ್ ಸ್ಪೂನ್ ದಾತು ಎಣ್ಣೆ ಪಾಡ್ದು ಅವನ್ ಕಾಯಿರ ದಿಯೋಡು ಐದು ಬೊಕ ಉಂದೆಕ್ ಎಲ್ಲೆಲ್ಲ ಕಟ್ ಮಲ್ತಿನ ನೀರುಳ್ಳಿನ ಪಾಡ್ದು ಫ್ರೈ ಮಲ್ಪೊಡು. ನೀರುಳ್ಳಿ ಒಂಚೂರು ಫ್ರೈ ಆನಾಗ ಐಕ್ ಜೀರಿಗೆದ ಪೊಡಿ, ಮಂಜಲ್ದ ಪೊಡಿ, ಅಂಚನೆ ಗರಂ ಮಸಾಲ ಪೊಡಿ ಸೇರ್ಪಾದ ಅವನ್ ಮಿಕ್ಸ್ ಮಲ್ಪುಲೆ. ಇತ್ತು ಉಂದೆಕ್ ನಮ್ಮ ಆಲ್ರೆಡಿ ಬೇಪಾದ ದೀತಿನ ಬಟಾಟೆನು ಪಾಡ್ದು ಮಿಕ್ಸ್ ಮಲ್ಪುಲೆ. ಇತ್ತೆ ಒಂದು ಕಂಪ್ಲೀಟ್ ಅದು ಮಿಕ್ಸ್ ಹಾಕಂದು ಉಂದೆಕ್ ಮುಂಚಿದ ಪೊಡಿ ಸೇರ್ಪಾದ ಮಿಕ್ಸ್ ಮಲ್ಪುಲೆ. ನಿಕುಲ್ ಬೋರ್ಡನ್ನ ಉಂದೆಕ್ ಕಾಯಿ ಮುಂಚಿಲ ಸೇರ್ಪಾವಲಿ, ಒಂಚೂರು ಲಿಂಬೆದ ರಸ, ಅಂಚನೆ ರುಚಿಗೆ ಬೋಡಾಯ್ನಾತು ಉಪ್ಪು ಪಾಡ್ದು ಉಂದೆನ ಕಂಪ್ಲೀಟ್ ಆದ ಮಿಕ್ಸ್ ಮಲ್ಪುಲೆ. ಯಾನ್ ಉಪ್ಪು ಆಲ್ರೆಡಿ ಬಟಾಟೆನ್ ಬೇಪಾನಾಗ ಪಾಡ್ದೆ ಅಂಚಾದ ನಿಖಿಲ್ ಅವೇನ ತೂದು ಬೋಡಿ ತಿನ್ನತ್ತು ಮಾತ್ರ ಪಾಡೋಡು. ಇತ್ತದು ಸ್ಟಫಿಂಗ್ ಕಂಪ್ಲೀಟ್ ಆದ ರೆಡಿ ಆತಂದು ಇದಕ್ಕೆ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಮಿಕ್ಸ್ ಮಲ್ಪದು ದೀಲೆ. ಒಂಜಿ ಬ್ಯಾಟರ್ನ ರೆಡಿ ಮಲ್ಪೊಡು ಐಕ್ ಬೋಡದ ಒಂಜಿ ಬೌಲ್ಗೆ ಕಡ್ಲೆದ ಪೊಡಿ, ಅಂಚನೆ ಮಂಜಲ್ದ ಪೊಡಿ, ಉಪ್ಪು ರುಚಿಗೆ ತಕ್ಕ, ಅಂಚನೆ ಒಂಚೂರು ಓಮ ಪಾಡ್ದು ಅವೇನು ನೀರು ಪಾಡ್ದು ಮಿಕ್ಸ್ ಮಲ್ಪೊಡು. ಅದ ಮಸ್ತ್ ನೀರಿಲ್ಲ ಅದು ಉಪ್ಪರ ಬಲ್ಲಿ, ಮಸ್ತ್ ಗಟ್ಟಿ ಆದಲ್ಲ ಉಪ್ಪರ ಬಲ್ಲಿ. ನಮ್ಮ ಸಾಧಾರಣವಾದ ಪಕೋಡಗ ಮಲ್ಪುನಂಚಿನ ಒಂಜಿ ಹದಟ್ಟು ಬರೋಡವು. ಇತ್ತೆ ಒಂಜಿ ಬ್ರೆಡ್ ಸ್ಲೈಸ್ನ ಒಂಜಿ ಬೋರ್ಡ್ ಮಿತ್ತು ದೀದು ಐತ ಮಿತ್ತಗ ನಮ್ಮ ಮಲ್ತದ ದೀತಿನ ಮಿಕ್ಸ್ಚರ್ನ ಸ್ಪ್ರೆಡ್ ಮಲ್ಪಲೆ. ಇತ್ತೆ ಇಂಚೆ ಸ್ಪ್ರೆಡ್ ಮಲ್ತಿಬೋಕ ನನಂಜಿ ಸ್ಲೈಸ್ ಬ್ರೆಡ್ನ ಐತ ಮಿತ್ತು ಪಾಡ್ದು ಕವರ್ ಮಲ್ಪೊಡು. ನಿಕುಲ್ ಬೋಡಂಡ ಈ ಬ್ರೆಡ್ ಸ್ಲೈಸಸ್ಗೆ ಚಟ್ನಿ ಓವಾಂಡ ಚಟ್ನಿ ಅಥವಾ ಸಾಸ್ ಇತ್ತನ ಒಂದಕ್ಕೆ ಪಾಡೋಲಿ ಒಂಚೂರು ಎಕ್ಸ್ಟ್ರಾ ರುಚಿ ಕೊರ್ಕೊಂಡು ಇತ್ತೆ ಇಂಚ ಸ್ಟಫ್ ಮಲ್ತಿಬೋಕ ಅವೇನ ನಮ್ಮ ವಾಶ್ ಶೇಪ್ಗೆ ಬೋಡಂಡ ಕಟ್ ಮಲ್ಪೊಲಿ. ಒರಿದಿನ ಬ್ರೆಡ್ ಸ್ಲೈಸ್ ಇಡ್ಲ ಒಂದೇನು ಇಂಚನೆ ಸ್ಟಫ್ ಮಲ್ಪಲೆ. ಇತ್ತೆ ಸ್ಟಫ್ ಮಲ್ತದ ಬ್ರೆಡ್ ಸ್ಲೈಸಸ್ ರೆಡಿ ಆತಂದ ಅಂಚನೆ ಬ್ಯಾಟರ್ಲ ರೆಡಿ ಆತಂದು ಇತ್ತೆ ಎಣ್ಣೆ ಕಾಯಿರೆದ್ದಿ ಬೊಕ ಎಣ್ಣೆ ಬೆಚ್ಚ ಉಂಡು ಬಂದಾನಾಗ ಐಕ್ ನಮ್ಮ ಈ ಸ್ಟಫ್ ಮಲ್ತಿನ ಬ್ರೆಡ್ನ ನಮ್ಮ ಬಂದಾಗ ಮುರ್ಕಾದ ಅವೇನ ಎಣ್ಣೆಗೆ ಪಾಡ್ದು ಫ್ರೈ ಮಲ್ಕೊಡು. ಮೀಡಿಯಂ ಫ್ಲೇಮ್ಡ್ ಒಂದೇನು ಮಲ್ಕೊಡು. ಒಂಚೂರು ಮಲ್ಲ ಬಾಣಲೆದಿತ್ತನ ಐಟ್ ಒಂಜಿ 2-3 ಪೀಸಸ್ನ ಒಟ್ಟಿಗೆ ಫ್ರೈ ಮಲ್ಪೊಲಿ. ಒಂದೇನು ನಮ್ಮ ಗೋಲ್ಡನ್ ಬ್ರೌನ್ ಆಪುನ ಮುಟ್ಟ ಒಂದೇನು ಫ್ರೈ ಮಲ್ಪೊಡು. ಒಂದು ಬಾರಿ ಟೇಸ್ಟಿ ಆಪುನು ಅಂಚನೆ ಒಂದೇನೆ ನಮ್ಮ ಬಯ್ಯದ ಪೊರ್ತುಗು ಈ ಜನ ಪಾಟಿಗೆ ಪೂರ ಮಲ್ಪುನಂಚಿನ ಬಾರಿ ಬೇಗಡೆ ಒಂದು ಮಲ್ಪೊರೆ ಆಪುಂಡು ಅಂಚಿನ ಒಂಜಿ ಸ್ನ್ಯಾಕ್ ಒಂದು ಮಸ್ತ್ ರುಚಿ ಆಪುಂಡು. ನಿಖಿಲ್ನ ಟ್ರೈ ಮಲ್ಪಲೆ ಒಂದೇನ ನಿಕ್ಲೆಗೆ ಇಷ್ಟ ಅಂಡ ನಿಕ್ಲೆನ ಕಮೆಂಟ್ಸ್ ತೆರಿಪಾಲೆ. ನಿಖಿಲ್ ಒಂದೇನು ಬೇತೆ ಬೇತೆ ಶೇಪ್ ಇಡ್ಲ ಕಟ್ ಮಲ್ತದ ಅವು ಮಸ್ತ್ ಇಂಟ್ರೆಸ್ಟಿಂಗ್ ಆದಪ್ಪುಂಡು. ಜೋಕ್ಲೆಗ್ ಬೋಡಂಡ ಮಸ್ತ್ ಎಲ್ಲಿ ಸೈಜ್ ಕಟ್ ಮಲ್ತದ ಅವೇನು ಫ್ರೈ ಮಲ್ಪುಲಿ. ನಿಖಿಲ್ನ ಟ್ರೈ ಮಲ್ಪಲೆ ನಿಕ್ಲೆಗೆ ಇಷ್ಟ ಅಂಡ ನಿಕ್ಲೆನ ಕಮೆಂಟ್ಸ್ ತೆರಿಪಾಲೆ.